ಮನೆಲ ಚರ್ಚ್ದ ಪ್ರಧಾನ ಧರ್ಮಗುರು ಫಾದರ್ ನೆಲ್ಸನ್ ಒಲಿವೇರಾ ಆ ಚರ್ಚ್ದ ವ್ಯಾಪ್ತಿಡಿಪ್ಪುನ ಪ್ರಾಯದ ದಂಪತಿಲೆನ ಕಾಲರ್ ಒಯ್ತದು ಆಕುದಿರು. ಪುಣಚ ಗ್ರಾಮದ ಎರ್ಮೆತ್ತಡ್ಕ ನಿವಾಸಿ ಗ್ರೆಗರಿ ಮೊಂತೇರು ದಂಪತಿಲೆನ ಇಲ್ಲಗ್ ಚರ್ಚ್ದ ಧರ್ಮಗುರು ಫಾದರ್ ನೆಲ್ಸನ್ ಒಲಿವೇರಾ ಇಲ್ಲು ಶುದ್ಧ ಮಲ್ಪರೆ ಬತ್ತದು ನಿಕಲು ಒವ್ವೇ ರೀತಿದ ದೇಣಿಗೆ ಒಂತಿಗೆ ಕೊರ್ಪುಜರು ವೈಕ್ಲ ಸಹಕಾರ ಮಲ್ಪುಜರು ಬಂದು ಬೊರ್ಚಾಂದಿನ ಪಾತಿರ ಪಂದು ಕಾಲರ್ ಒಯ್ತದು ಹಾಕುದಿರು. ಈ ದೃಶ್ಯ ಸಿಸಿಟಿವಿಡು ಸೆರೆ ಆತಂಡು. ಈ ಘಟನೆದ ಸಂಬಂಧ ವಿಟ್ಲ ಪೊಲೀಸ್ ಠಾಣೆಡು ಪ್ರಕರಣ ದಾಖಲಾತಂಡು.